ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ಡ್ ಪದಿಂಗಿ ಬಜಿಲಿ ಎಂಚ ಮನ್ಪುನು ತೂಕ ಪದಿಂಗಿನ ಪೂರ ರಾತ್ರಿ ಶೋಕು ಬೊದುಲ್ಪದೆ ಇತ್ತಂದು ಬೇಯ್ಪಾಗ ಜಾಸ್ತಿ ನೀರು ದಿಯರಲ್ಲಿ ಇತ್ತಂದು ಬೇಯ್ತುನು 10 ನಿಮಿಷ ಬೇಯ್ಪುನು ರಾತ್ರಿ ಬುದುಲ್ ದಿನಟ್ಟಾದ್ರ ನೆಕ್ಕೊಂಚೂರು ಉಪ್ಪು ಪಾಡ್ಗೆ ಜಾಸ್ತಿ ಉಪ್ಪು ಬುರ್ಚು ಒಂಚೂರು ಉಪ್ಪು ಬೇಯ್ತದೆ ಬೇಯ್ಯಡಂದು ಏನಂಡಲ್ಲ ಗೀತಾ ಕಿಚನ್ ಚಾನಲ್ ಹೊಸ ತೂಪುನಂಡು ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊಂಡೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಲ್ತಾಡ ನಮ್ಮ ಮಲ್ತಿನ ಹಿಡಿಯೋ ನಿಕ್ಲೆ ಬರ್ಪುಂಡು ಈತ್ ಪದಿಂಗಿ ಬೇಯ್ತುನಾಂಡು ಇತ್ತದ ಜೋಕ್ಲೆ ಪೂರ ಪದಿಂಗಿ ಬಜಿಲ್ ಬಂಡ ಗೊತ್ತಿಜ್ಜಿ ಅಣ್ಣ ದುಮ್ಮ ಮಾತ್ರ ಅವು ಕಾಂಡದ ಚಾತ ಒನಸು ಗಂಜಿ ಮಲ್ಲ ಪಲಾರ ಇತ್ತೆ ಒಂಜಿ ಬಜ್ಜಿಲಿಗೆ ಬೋಡ್ತಿನ ಮಸಾಲ ರೆಡಿ ಮನ್ಪು ಒಂಜಿ 4 ಕೆಂಪುದ ಮುಂಚಿ ಒಂಜಿ 1/4 ಚಮಚದಾತೆ ಅವು ಕೊತ್ತಂಬರಿ ಐತ ಅರ್ಧದಾತು ಜೀರ್ದೇರಿ ಪಾಡ್ದು ಎಣ್ಣೆ ಪಾಡ್ರೆ ಬಲ್ಲಿ ಅಂಚೆನೆ ಪೊತ್ಪೊಡು ನಿಕ್ಲೇದಾಲ ಗೀತಾ ಕಿಚನ್ ಬತ್ತಿನ ವಿಡಿಯೋ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ನ ಸಪೋರ್ಟ್ ಮನ್ಪ್ಲೆ ನಿಕ್ಲೆಗ್ ಕ್ವಾಂಟಿಟಿ ಜಾಸ್ತಿ ಬೋಡುಂದಂಡ ನೆಟ್ ಕೆಂಪುದ ಮುಂಚಿನ ಜಾಸ್ತಿ ಪಾಡನೋಲಿ ಮಸ್ತದಾಲ ಪೊದು ಪೋಡು ಇಜ್ಜಿ ಒಂಚೂರು ಕ್ರಿಸ್ಪಿನೆಸ್ ಆಂಡ ನಮಕ್ ಮಿಕ್ಸಿ ಜಾರ್ಡ್ ಪಾಡಿ ಕೂಡಲೇ ಶೋಕು ಪೌಡ್ರ್ ಆಪುಂಡು ಇತ್ತೆ ನಮ್ಮ ಮೂಲು ಪದಿಂಗಿ ಬೇಯ್ಪಾಯರೆ ಒಂಜಿ ಒಗ್ಗರ್ನೆನ್ ರೆಡಿ ಮನ್ಪುತೊನ್ಗ ಮೂಲು ಬನಲೆ ದೀತೆ ಬನಲೆಗೆ ಒಂಜಿ 2 ಚಮಚ ತಾರದ ಎಣ್ಣೆನೆ ಪಾಡ್ದೇನು ನಿಕ್ಲು ಓ ಎಣ್ಣೆನ ಯೂಸ್ ಮನ್ಪೊಲಿ ತೊಂದರೆ ಇಜ್ಜಿ ತಾರದ ಎಣ್ಣೆ ಶೋಕು ಬೆಚ್ಚಾಯ್ಬೊಕ್ಕ ನಮ್ಮ ಮೂಲು ದಾಸಿಮಿ ಪಾಡೊಂದುಲ್ಲ ಒಗ್ಗರಣೆಗೆ ದಾಸಿಮಿ ಎಣ್ಣೆಡ್ ಪುಡಾಯ್ಬೊಕ್ಕ ಐಕ್ ನೆಸಲ್ ತಪ್ಪು ಪಾಡೋಡು ನೆಕ್ಕೊಂಜಿ 2 ಕೆಂಪುದ ಮುಂಚಿನ ಒಂದು ಕಟ್ ಮಲ್ತು ಪಾಡೊಂದುಲ್ಲೆನು ಒಂಚೂರು ಇಂಗುಲ ಪಾಡುಡು ಒಂಜಿ ನೀರುಳ್ಳಿನ ಕಟ್ ಮಲ್ತು ಪಾಡೊಂದುಲ್ಲೆ ಐತೆ ಇಡೇಟ್ ಒಂಚೂರು ಇಂಗುಲ ಪಾಡುವೆನಿತ್ತೆ ದುಂಬು ನಮ್ಮ ಕಾಲುಡು ಪೂರ ಪದಿಂಗಿ ಬಜಿಲು ಕಡ್ಲೆ ಬಜಿಲು ಪೂರ ಬೆಸ್ಟ್ ರೆಸಿಪಿ ಇತ್ತೆ ಜೋಕ್ಲೆ ಪೂರ ಗೊತ್ತಿಜ್ಜವು ಈ ನೀರುಳ್ಳಿ ಶೋಕು ಫ್ರೈ ಆಡು ಮಾತ್ರ ಪದಿಂಗಿಗೆಲ್ಲ ಉಪ್ಪು ಪಾಡ್ದ ಮೂಲು ಮಾತ್ರ ತೂದು ಉಪ್ಪು ಪಾಡಲಿ ಜಾಸ್ತಿ ಉಪ್ಪು ಮೀನು ಪಾಡಡೆ ಇಂಗ್ಲೊಂದು ಯಾನು ನೆಯ್ಲೊಂಜಿ ಚಮಚದಾತ ಪಾಡಿ ಒಂಚೂರು ಬೆಲ್ಲಲ ಪಾಡೊಂದುಲ್ಲೆ ಇಂಗು ಈಡೋಡು ಸ್ಕಿಪ್ ಆತಂಡು ಅಂಡ್ ಒಂಚೂರು ಇಂಗು ಪಾಡೋಡು ಪದಿಂಗಿ ವಾಯಿ ಆಯ್ನಿಟ್ಟ ಹತ್ರ ಪೊಡಿ ಬೆಲ್ಲ ಎತ್ತಿನ ಎಡ್ಡೆ ಅಂದು ತುಂಡು ಬೆಲ್ಲ ನಾನು ಪೊಡಿ ಮಾಡ್ತಿದ್ದೀನಿ ಒಂಚೂರು ಪಸ ಎತ್ತಂಡು ಬೊಕ್ಕ ಒಂತೆ ತಾರಾಯಿ ಇಷ್ಟಪಡ್ಪುನಕ್ಲಿತ್ತಿನ ಜಾಸ್ತಿ ಇಲ್ಲ ಪಾಡೋನಲ್ಲಿ ಇತ್ತೆ ನಮ್ಮ ನೀರನ್ನು ದೆತ್ತದು ಪೂರ ಸಪ್ರೇಟ್ ಮಲ್ತೀತ ಪದಿಂಗಿನ ಪಾಡೊಂದುಲ್ಲ ಐತೆ ನೀರು ಪೂರ ದೇಯ್ದೆ ಐಕೆ ಅವನು ಮಸ್ತ್ ನೀರು ದಿದ್ದು ಬೇಯ್ಪಾಯರ ಬಲ್ಲಿ ಒಂತೆ ನೀರು ದಿವೋಡು ಇಜ್ಜಿ ನಾವು ನೀರನ್ನು ಬೊಕ್ಕ ಬೇತೆ ಕಚ್ಪೂದೆಲ್ಲ ಪಾಡೋಲಿ ಆ ನೀರನ್ನು ತೊಂದರೆ ಇಜ್ಜಿ ಇತ್ತೆ ನೀನು ಶೋಕ್ ಮಂತ್ ಮಿಕ್ಸ್ ಮಲ್ತೊನ್ಗ ಐಟು ಬೆಲ್ಲ ತಾರಾಯಿ ಪೂರ ಶೋಕು ಮಿಕ್ಸ್ ಆವಡು ನಿಕ್ಲೆ ಗೀತಾ ಕಿಚನ್ ಚಾನಲ್ ಬತ್ತಿನ ವಿಡಿಯೋ ಅಲ್ಲಿ ಇಷ್ಟ ಅಂಡ ಆಯ್ನತ್ ಲೈಕ್ ಮಲ್ಪೊಡು ಶೇರ್ ಮನ್ಪೊಡು ನಮ್ಮ ಚಾನಲ್ ನಿಕ್ಕು ಸಪೋರ್ಟ್ ಮನ್ಪೊಡು ನೆಟ್ ಪದಿಂಗಿದ ಬದಲು ಬೋಡಣ್ಣ ನಿಕ್ಲು ಕಡ್ಲೆ ಎಲ್ಲ ಮಲ್ಪೋಲಿ ಅವಳ ಶೋಕ್ ಆಪುನು ಕಡ್ಲೆ ಬಜಿಲ್ ತುಯ್ಯರತ್ತ ಪದಿಂಗಿ ಅಂತೂ ರೆಡಿ ಆಂಡು ಇತ್ತೆ ನೆಕ್ ಬೋಡ್ತಿನ ಒಂಜಿ ಬಜಿಲ್ನ ರೆಡಿ ಮಲ್ಪುಗ ಇತ್ತೆ ಮುಲ್ಲೊಂಜಿ ಬಾಜಿ ನೋಕು ಒಂತೆ ತಾರಾಯಿ ಪಾಡೊಂದೆ ತಾರಾಯಿ ಜಾಸ್ತಿ ಇಷ್ಟ ಐತಿನಕಲು ತಾರಾಯಿ ಜಾಸ್ತಿ ಪಾಡೊನ್ನುಲಿ ಐತೊಟ್ಟಿಗೆ ನಮ್ಮ ಮಿಕ್ಸಿ ಜಾರ್ಡ್ ಪುಡಿ ಮಲ್ತಿತ್ತಿನ ಮಸಾಲನ್ನ ಪಾಡೊಂದುಲ್ಲ ಒಂಚೂರು ಕಮ್ಮಿ ಆಂಡು ಜಾಸ್ತಿ ಪೊಡಂಡ ಜಾಸ್ತಿ ಪಾಡೊನ್ನುಲಿ ಬೊಕ್ಕ ಬೆಲ್ಲಲ ಅಂಚೆನೆ ಬೆಲ್ಲಲ ನಿಕ್ಲ ಚೀಪೆಗೆ ಅನುಗುಣವಾದ ಬೆಲ್ಲ ಪಾಡ್ಲೆ ಬೊಕ್ಕ ಒಂಜಿ ಚಮಚದಾತ ನೆಯ್ಲ ಪಾಡೊಂದುಲ್ಲೆ ಬಜಿಲಿಗೆ ಸಾಮಾನ್ಯವಾದ ನೆಯ್ ಬೋಡು ಅವು ರುಚಿ ಅಪ್ಪಗ ಬೇತೆ ನೆಪ್ಪುನೈತ ನೆಯ್ ಪಾಂಡ ಇತ್ತಂದೇನು ಪೂರ ಶೋಕ್ ಮತ್ತು ಮಿಕ್ಸ್ ಮಲ್ಪೊಡು ತಾರಾಯಿ ಬೊಕ್ಕ ನಮ್ಮ ಕಡೆ ದೀತಿನ ಮಸಾಲ ಬೆಲ್ಲ ಪೂರ ಇತ್ತೆನಿಕ್ಲೆ ಗೇತು ಬೋಡು ತೂದು ಆತ ತಾರಾಯಿ ಅಂದು ಬಜಿಲ್ ಪಾಡೊನ್ಲೆ ನೀರ್ದ ಪಸೆ ಪಾಡಂದಿನೆಟ್ಟ ಅದ್ರ ಬಯ್ಯ ಮುಟ್ಟದ ಆಲಾಪುಜಿ ಬಜಿಲು ಬಜಿಲ್ ಪಾಡ್ದು ಶೋಕು ಕೈಟು ಮಿಕ್ಸ್ ಮಲ್ತೊನ್ಗ
ನಮ್ಮ ನೀರ್ದ ಪಸೆ ಮುಟ್ಟಂಡ ಬಜಿಲ್ ಒಂಚೂರು ಕುರ್ಲಿ ಲೆಕ್ಕ ಆಪುಂಡು ಐಕ್ಯಾನ್ ನೀರ್ದ ಪಸೆ ದಾಲ ಮುಟ್ಟಾಯ್ಜಿ ಐಟೆ ತಾರಾಯ್ಡಿತ್ತಿನ ಪಸೆಟ್ಟೆ ಬಜಿಲನ್ನು ಮಿಕ್ಸ್ ಮಲ್ತೊಂದುಲ್ಲೆ. ಈ ವಿಡಿಯೋ ಎಲ್ಲ ಇಷ್ಟಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ತುಯರತ್ತ ಯಾನ್ ಇಂಚ ಪದಿಂಗಿ ಬಜಿಲ್ ಮಂತಂದು ಈ ವಿಡಿಯೋನು ನಿಕ್ಲು ತುಯ್ನೆಕ್ ನಿಕ್ಲೆಗ್ ಮಸ್ತ್ ಧನ್ಯವಾದ.